ಹಲೋ ಹಾಯ್ ಎಂಚೆಲ್ಲರ್ ಮಾತ ಇನ್ನೊಂದು ದಾದ ವೀಡಿಯೋ ಮಂತೊಂದುಲ್ಲೆ ಪಂಡ ಇನ್ನೊಂಜಿ ಸಾರಿ ತೂಲೆ ಮಸ್ತ್ ಪೊರ್ಲು ಉಂಡು ಸಾರಿ ಮಸ್ತ್ ಶೋಕುಂಡು ತುತ್ತೆರ್ಲ ಅಂಚನೆ ಮಸ್ತ್ ಸ್ಮೂತ್ ತೂಲೆ ಏತ್ ಒಂದು ಮಂತ್ರ ಪೊಡಿ ಮಂತ್ರಲ ಪೊಡಿ ಆಪುಜಿ ಇಂಚಿನ ನಂಕ್ ಕೆಲವರ ಸೀರೆ ವೇಸ್ಟ್ ಆಪುಂಡು ಪಂಡ ಕೆಲವರು ನಮ್ಮ ದೀಪ ತುತ್ತುನಿ ಎಜ್ಜ ಕಬಟರ್ ದೀಪ ಇಜ್ಜನ ಅಡೆಗೆ ದೀಪ ಹಾಲ್ ಆಪುಂಡು ಸೀರೆ ಅಂಚಿನ ಸೀರೆ ಒಂಜಿ ಏತ್ ಶೋಕ್ ಮಂತೊಂಜಿ ಡ್ರೆಸ್ ಪೊಲ್ಲೊಲಿ ಪಂಡದು ಇನಿ ಮಂತೊಂದುಲ್ಲೆ ನಿಕ್ಲೊಂಜಿ ಶೋಕುದಂದಿಟ್ಟು ಒಂಜಿ ಡ್ರೆಸ್ ಎಂಚ ಬರ್ಪುನ ಗೊತ್ತುಂಜಿ ಎಂಚ ಬರ್ಪುನ ತೂಕ ಆಂಡ ಸಾರಿಲ ಅಂಚನೆ ಎಂಕ್ ಮಸ್ತ್ ಇಷ್ಟ ಈ ಸಾರಿಲ ಆಂಡ ನಮ್ಮ ಒಂಚಿ ಓಡೆ ತುತ್ತು ಅಂದ ಆಪುಂಡು ಸುಮಾರು ಸಲ ತುತ್ತಿ ಮಾತ್ರ ಈ ಸೀರೆ ತೂಯರ ಪಂಡ ಯಾನ್ ಜಾಸ್ತಿ ಇಂಚಿನ ಸಾರಿ ಅದು ಪಂಡ ಇಂಚ ದೇವಸ್ಥಾನಕ್ಕೆ ಪೋನಾಗ ಆವಾಡು ಇಂಚ ಪೋನಾಗ ಇಂಚಿನ ಸೀರೆ ಒಂಜಿ ರಪ್ಪ ತೂತುಂದು ಪೇರೆ ಮಸ್ತ್ ಎಡ್ಡೆ ಆಪುಂಡು ಅಂಚ ಅದೇ ಇಂಚಿನ ಸಾರಿನಿ ಜಾಸ್ತಿ ತುತ್ತುನಿ ಮಸ್ತ್ ಶೋಕ್ ಉಂಡು ಉಂತೆರ್ಲ ಉಂತು ಎಡ್ಡೆ ತೂಕ ಒಂಜಿ ಪುಕ್ಕಡೆ ನಮ್ಮ ಇಂಚ ತೂನಗ ಜಾಸ್ತಿ ಚುಡಿದಾರೆ ಪಾಡ್ನಿ ಅಂಚ ಅದಂದೆಟ್ಟೊಂಜಿ ಶೋಕುದೊಂಜಿ ಚುಡಿದಾರ್ ಪೊಲ್ಲುದು ಎಂಚ ಬರ್ಪುನು ತೂಕ ತೂಲೆ ನಿಕ್ಲೆಗ್ ಡ್ರೆಸ್ ಒಂಜಿ ಪಾ ಪೊಲ್ಲುದು ನಿಕ್ಲೆಗ್ ತೋಪಾವೆ ಅಂದೆಟ್ ಎಂಚ ಬರ್ಪುನು ಪಂಡದು ಮಾತ್ರ ಇಂಚಿನ ಪೂರ ಕುಂಟು ಇತ್ತುಂಡ ನಿಕ್ಲೆ ವೇಸ್ಟ್ ಮನ್ಪೊಚ್ಚಿ ಕೊಂದುದು ಮಂತದು ನಿಕ್ಲೆ ಇಲ್ಲಡೆ ಟೈಲರಿಂಗ್ ಆದಿತ್ತಂಡ ನಿಕ್ಲೆ ಇಂದೆಟೊಂಜಿ ಚೂಡಿದಾರ್ ಸೋಕು ಮಂತದೊಂಜಿ ಚೂಡಿದಾರ್ ಪೊಲ್ಲೊಲಿ ತೂಕ ಇಂದೆಟೊಂಜಿ ಇತ್ತೆ ಕಟ್ಟು ಮಂತದೊಂಜಿ ಡ್ರೆಸ್ ಪೊಲ್ಲುಗ ಏತ್ ಶೋಕು ಬರ್ಪುಂಡು ಈ ಡ್ರೆಸ್ ಯಾನ್ ಪಾಡ್ದೆ ತೋಪಾವೆ ಎಂಚ ಡ್ರೆಸ್ ಬರ್ಪುಂಡು ಪಂಡದು ತೂಕ ಸ್ಟಿಚ್ ಮನ್ಪುಗ. ನಮ್ಮ ತೊಲಿತೆ ಸಾರಿದಂಜಿ ಡ್ರೆಸ್ ರೆಡಿ ಆಂಡ್ ತೂಕ ವರ ಪಾರ್ದು ತೂಕ ಎಂಚ ಬರ್ಪುಂಡು ಎಂಕ್ಲ ಗೊತ್ತುಜ್ಜಿ ಸ್ಟಿಚ್ ಮಂತೆ ಎಂಚ ಫಿಟ್ಟಿಂಗ್ ಉಂತುಂಡು ದಾದ ಅಂತ ಗೊತ್ತುಜ್ಜಿ ಶೋಕ್ ತೋಜುನ ದಾದ ಅಂದ್ ತೂಕ ವರ ಪಾರ್ದೊಂಜಿ ತೋಜುಪವೆ ಎಂಚ ತೋಜುನ ಎಂಚ ಫಿಟ್ಟಿಂಗ್ ಬೈದುಂಡು ತೂಕ. ಫಸ್ಟ್ ಟೈಮ್ ಏನೊಂದು ಮಂತದು ಪಂಡ ಕೋಟು ಮಂತಂದೆ ಯಾನ್ ಪೊಲ್ಲುದಿಜಿ ಫಸ್ಟ್ ಟೈಮ್ ಪೊಲ್ಲೊಂದುಲೆ ಗೊತ್ತುಜ್ಜಿ ಎಂಕ್ ಎಂಚ ಬೈದುಂಡು ಪಂಡದು ತೂಕ ಶೋಕ್ ತೋಜುನ ಅಂದ್ ಎಂಚ ಬೈದುನ ಜಾಸ್ತಿ ಶೋಕ್ ತೋಜುನ ಅಂದೆಕ್ ಅಂಚ ತೂಕ ಪಾರ್ದು ಬಕ್ಕೊಂಜಿ ತೂವೊಲಿ ಏತ್ ಶೋಕ್ ಆಂಡ್ ಪಂಡದು ಡ್ರೆಸ್ ಉಂದು ನಿಕ್ಲೆ ಕೋಡೆ ತೋಜಿಪಾಯಿನ ಸಾರಿಡ್ ಪೊಲ್ಲುದುನ ಡ್ರೆಸ್ ಮಸ್ತ್ ಫ್ರಿಲ್ ಕೊರ್ದು ಸ್ಟಿಚ್ ಮಸ್ತ್ ಶೋಕ್ ಉಂಡು. ತೂಲೆ ಉಂದು ಫುಲ್ಲು ತೂಯರ ಪೋಂಡ ತೂವೊಲಿ ಫುಲ್ಲು ತೂಯರ ಪೋಪುಂಡು ಇತ್ತಿನಂದು ವೇಸ್ಟ್ ಆಪುನ ಸಾರಿ ಪಂಡ ನಮ ತುತ್ತುನಿ ಎಚ್ಚ ದೀಪುನ ಸಾರಿನಿ ನೆಟೊಂಜಿ ಶೋಕ್ ಮಲ್ತುದು ಯಾನ್. ಉಂದು ನಿಜವಾದ್ ಎನ್ನ ಮಗಲಿಗ್ ಪಾಂಡ ಯಾನ್ ದೆಕ್ ಪ್ಯಾಂಟ್ ವೈಟ್ ಪ್ಯಾಂಟ್ ಪಾಡೊಲಿ, ಎನ್ನ ಮಗಲಿಗ್ ಫ್ರಾಕ್ ದಾಲತ್ಲ ಯೂಸ್ ಮನ್ಪೊಲಿ ಡ್ರೆಸ್ ತೂವೊಲಿ. ಉಂದೆಕ್ ನಮ ದಾದ ಮನ್ಪ ಪಂಡ ಇತ್ತೆ ಕೆಲವೆರೆಗ್ ಅವು ಸ್ಲೀವ್ಲೆಸ್ ಅತ ಅಂಚ ಅವು ಅವೆಕೋಸ್ಕರನೆ ಕೋಟ್ ಮಂತೆ ಯಾನ್ ಐಕ್ ಪಂಡದ್. ತೂವೊಲಿ ಉಂದು ಫುಲ್ಲು ಕೋಟು ಉಂದೆನ್ ದೆತ್ತ್ ನಮ ಅಂಚ ಮಸ್ತ್ ಕಂಫರ್ಟೇಬಲ್ ಎಂಚ ಆಂಡ್ ಡ್ರೆಸ್ ಮಸ್ತ್ ಶೋಕ್ ಆಂಡತೆ. ತೂಲೆ ನಿಕ್ಲೆಗ್ ಇತ್ತೆ ಇತ್ತೆ ಪನ್ಪುಂಡು ನಮ ಇತ್ತೆ ಪರತ್ ಉಂದು ಇಂಚ ನಮ ಇತ್ತೆ ಇಂಚ ಪಾಡ್ನತುಂದು ಸೇಮ್ ಇಂಚ ಬರ್ಪುಂಡು. ಮಸ್ತ್ ಪೊರ್ಲು ತೋಜುಂಡು, ಮಸ್ತ್ ಶೋಕ್ ತೋಜುಂಡು. ನಮಕ್ ದಾದ ಪಂಡ ಓಡಂಡಲ್ ದೇವಸ್ಥಾನ ಪೂರ ಪೋನಗ ಇಂಚ ಡ್ರೆಸ್ ಪೂರ ಮನ್ಪೊಲಿ, ಚೂಡಿದಾರ್ ಪಾಡ್ ನಮಕ್ ಸಾರಿ ಕಷ್ಟ ಆಪುಂಡು ಪೋನಗ. ನನ ಬರ್ಸ ಟೈಮ್ ಪೂರ ಅಂಚ ಆನಗ ಇಂಚಿನ ಪೂರ ವೇಸ್ಟ್ ಸಾರಿ ಪೂರ ಇಪ್ಪುಂಡು. ವೇಸ್ಟ್ ಸಾರಿ ದಕ್ಕೊಚ್ಚಿ ಇಂಚ ಒಂಜಿ ಡ್ರೆಸ್ ಪೊಲುದು ಪಾಡ್ಲೆ. ತೂಯರ ಪಂಡ ಯಾನ್ ಎನ್ನ ಎನ್ನ ಮಗಲೆಗ್ ಯಾನ್ ಎನ್ನ ಮೆಜರ್ ದೆತೊನ್ನಿ. ದಾಯೆ ಪಂಡ ಆಲ್ನ ದೆತೊನ್ನಿ ಆಲ್ ಮಸ್ತ್ ಸಪ್ಪರ ಎಂಕ್ಲು ಪೂರ ಪೋಲಿ ಆಣೆದಲಕ ತೋರ ತೋರಲ್ಲ ಮಸ್ತ್ ಸಪ್ಪರ. ಅಂಚ ಎನ್ನ ಆಲ್ನ ಡ್ರೆಸ್ ಎಂಕ್ ಆಪುಜಿ. ಎನ್ನ ಡ್ರೆಸ್ ಎಂಕ್ ಇಂದೆಟ್ ಯಾನ್ ಅಲತ್ ಮಂತನ ಸಾರಿ ದಾವಡ್ ಒವ ಇಟ್ಟವಡೆ ಯಾನ್ ಡ್ರೆಸ್ ದೆತ್ತುನವಡೆ ಎನ್ನ ಮಗಲಿಗೆ ಎನ್ನ ದೆಟ್ಟಿ ಮಂತ್ ದೆಪ್ಪುನಿ. ದಾಯೆ ಪಂಡ ಆಲೆಗ್ ಐನ್ ಫಿಟ್ಟಿಂಗ್ ಮನ್ಪುದು ಪಾಡುವಾಲ್, ಒವು ಡ್ರೆಸ್ ಲೆನ ಫಿಟ್ಟಿಂಗ್ ಮನ್ಪು ಪಾಡುವಾಲ್. ಅಂಚಾದ ಇಂದು ಮನ್ಪೆರ ಆಪುಂಡು ಅಲೆಗದ ಎತ್ತನ ಎಂಕಂದು ಮನ್ಪೆರ ಆಪುಜಿ ಎಂಕಲ್ ತೋರಲ್ಲತ್ತೆ ಅಂಚ ಅಂಚಾದ ತೋಲಿ ಮಸ್ತ್ ಒಂಜಿ ಶೋಕದ ಡ್ರೆಸ್ ನಿಮ್ಮಂತೆ ಫುಲ್ಲು ಪಂಡ ಮುಲ್ಪ ನಿಕ್ಲೆಗೇನ ತೋಲಿ ಫ್ರಿಲ್ ಕೊಡ್ತೆ ತಿರ್ತದೆ ಫ್ರಿಲ್ ಫ್ರಿಲ್ ಕೊಡ್ತೆ ಮಸ್ತ್ ಶೋಕ್ ತೋಜಿ ಮುಂಚೆ ಸಾರಿದ ಕೊರ್ನಾಗ ಉಳ್ಕೊಂಡಾಗ ನೇತ್ರ ಎನ್ನ ಮಗಲಿಗೆಲ್ಲ ಫ್ರಾಕ್ ಮಂತದಲ ಪಾಡು ಪೋಲೆ ಎನ್ನ ಮಗಲಿಗೆಲ್ಲ ಪಿದೆ ಪೋನಾಗ ಫ್ರಾಕ್ ಎಲ್ಲ ಯೂಸ್ ಮಾಡ್ಕೊಂಡು ಇಂಚ ಪೋಂದಿತ್ತಾನೆ ಎಂಕ್ ಪೋವೊಂದಿತ್ತಾನೆ ಈ ಕೋಟ್ ಪಾಡೊಂದು ಎಂಕ್ ಮನ್ಪೊಲಿ ಯೂಸ್ ಮನ್ಪೊಲಿ ಅಂಚ ರಡ್ಡ್ ಜನ ಕ್ಲಾಪುಂಡು ಪೊತ್ತ ಬಂದದ್ದು ಈ ಡ್ರೆಸ್ಸನ್ನು ನಿಮ್ಮಂತೆ ಮಸ್ತ್ ಶೋಕಾಂಡ್ ದಾದನ ಎಂಕೆ ಮಸ್ತ್ ಮಸ್ತ್ ಇಷ್ಟ ಆಂಡ್ ಡ್ರೆಸ್. ನಿಕ್ಲೆಗ್ಲ ಈ ಡ್ರೆಸ್ ಇಷ್ಟ ಅಂದಿತ್ತನ ಒಂಜಿ ಲೈಕ್ ಕೊರ್ತು ಒಂಜಿ ಕಮೆಂಟ್ ಮನ್ಪುಲೆ. ಶೋಕಾಂಡ ನಿಕ್ಲೆ ಇಷ್ಟ ಆಂಡ ಕಮೆಂಟ್ ಮನ್ಪುಲೆ. ಓಕೆ, ಇನ್ನೊಂಜಿ ಎಡ್ಡೆ ವಿಡಿಯೋ ಈತ ವಿಡಿಯೋ ಹೆಂಡ ಮಂತುಲೆ. ಬಾಯ್ ಬಾಯ್, ನೆಕ್ಸ್ಟ್ ವಿಡಿಯೋ ತೂಕ.